ಸೊಲ್ಮೆಲು ನಮ್ಮ ಕುಡ್ಲ ತೊಡುವಾರ್ತೆಲು ಯಾನ್ ಶೀಲಾ ಕುಂದರ್ ಇತ ವಾರ್ತೆದ ವಿವರ ಯುವವಾಹಿನಿ ಕೇಂದ್ರ ಸಮಿತಿದ ನಿಲೆಟ್ ಮಾಣಿ ಘಟಕದ ಭಿನ್ನಾದಿಗಿಡ IBPS ಬ್ಯಾಂಕಿಂಗ್ ಪರೀಕ್ಷೆ ಬಕ ಬೇತೆ ಪಂತದ ಪರೀಕ್ಷೆಲೆನ ದುಂಬತ ತಯಾರಿ ಬಗೆಟ್ ಮೂಜಿ ದಿನದ ತರಬೇತಿ ಕಾರ್ಯಾಗಾರ ಕುಡ್ಲ ಲಾಲ್ಬಾಗ್ದ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಸಭಾಂಗಣಡು ಯುವ ದಿಕ್ಸೂಚಿ ರಡ್ಡು ಸರತ ಇರುವ ತಾಜಿ ಪನ್ಪುನ ಪುದರಡ್ ನಡತಂಡ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಯುವವಾಹಿನಿ ಕೇಂದ್ರ ಸಮಿತಿದ ನಿಲೆಟ್ ಮಾಣಿ ಘಟಕದ ಭಿನ್ನಾದಿಗೆಡ್ BEWS ಕುಡ್ಲ ಬಕ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಂಸ್ಥೆದ ಜತೆ ಸಿರಿಗೆಡ್ IBPS ಬ್ಯಾಂಕಿಂಗ್ ಪರೀಕ್ಷೆ ಬಕ ಬೇತೆ ಪಂತದ ಪರೀಕ್ಷೆಲೆನ ದುಂಬತ ತಯಾರಿ ಬಗೆಟ್ ಮೂಜಿ ದಿನದ ತರಬೇತಿ ಕಾರ್ಯಾಗಾರ ಯುವ ದಿಕ್ಸೂಚಿ ರಡ್ಡು ಸರತಿರುತ್ತಾಜಿ ಕುಡ್ಲಲಾಲ್ ಭಾಗದ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಸಭಾಂಗಣೋಡ್ ನಡೆತಂಡ ಭಾರತ್ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಜಿಲ್ಲಾ ಕಾರ್ಯಂತರ ಪ್ರತೀಮ್ ಕುಮಾರ್ ಯುವ ದಿಕ್ಸೂಚಿ ರಡ್ಡು ಸರತ ಇರುವ ತಾಜೇನು ಉದಿಪನ ಮಲ್ತೆರ ಪ್ರತೀಮ್ ಕುಮಾರ್ ಪಾತಿರ್ದು ಜವನ ಜವಂದಿ ಸಮುದಾಯತೆ ಆಧುನಿಕ ಯುಗಟ್ಟು ಮಿತ್ತ ಮಟ್ಟದ ಬರವು ಕಲ್ತದ ಬೇಲ ಪಡಿಪನವಲು ಕಠಿಣ ಪುಣೆ ಪಾಟಿಕೆ ಬಕ ನಿಘಂಟದ ಉದ್ದೇಶದೊಟ್ಟುಗು ಸಾಗನಾಗ ಮಾತ್ರ ಗೆಲ್ಮದಂಚಿ ಸಾಗುಲಿಂದು ಪಂಡಿರ ಸಂಪನ್ಮೂಲ ವ್ಯಕ್ತಿ ಬ್ಯಾಂಕಿಂಗ್ ತರಬೇತಿದಾರರಿರ್ಬೇಕ ಕೆಲಸದ ಮಾರ್ಗದರ್ಶಕರು RK ಬಾಲಚಂದ್ರ ಚಿಕ್ಕಮಗಳೂರು ಮಾಹಿತಿ ಕೊರಿಯರು ಯುವ ವಾಹಿನಿ ಮಾಣಿ ಘಟಕದ ಗುರ್ಕಾರ್ಯರ ಗಣೇಶ್ ಪೂಜಾರಿ ಗುರ್ಕಾರ್ಯ ವಹಿಸುತ್ತಿದ್ದರು BEWS ಕುಟ್ಲದ ಗುರ್ಕಾರ್ಯರ ರಾಜೇಶ್ B ಯುವ ವಾಹಿನಿ ಕೇಂದ್ರ ಸಮಿತಿ ಗುರ್ಕಾರ್ಯರ ಅಶೋಕ್ ಕುಮಾರ್ ಪಡ್ಪು ಪ್ರಧಾನ ಕಾರ್ಯಂತರ ರೇಖಾಲತಾ ಯುವ ವಾಹಿನಿ ಮಾಣಿ ಘಟಕದ ಕೇಶವಂಜನ್ ಕೇಂದ್ರ ಸಮಿತಿದ ಸುರೇಶ್ ಪೂಜಾರಿ ಕುಳಾಯಿ ಮಾಣಿ ಘಟಕ ಬಕ ಕೇಂದ್ರ ಸಮಿತಿದ ದುಂಬುದ ಗುರ್ಕಾರ್ಲು ಕಾರ್ಯಕ್ರಮಟಿತ್ತರ ಮೂಜಿ ದಿನದ ಈ ತರಬೇತಿ ಕಾರ್ಯಾಗಾರ ಬ್ಯಾಂಕಿಂಗ್ ಪರೀಕ್ಷೆಲೆಗೆ ಬೊಕ್ಕ ಬೇತೆ ಪಂತದ ಪರೀಕ್ಷೆಲೆಗೆ ಅಟ್ಟನೆ ನಡಪ ಒಂದು ಪುನಃ ಅಭ್ಯರ್ಥಿಲೆಗೆ ಉಪಯೋಗ ಆಪನಂಚ ಕಟ್ಟದಿತ್ತಂಡ ಪರೀಕ್ಷೆಲೆಡು ಗೆಲ್ಮೆ ಪಡೆಯರ ಅಗತ್ಯ ಉಪ್ಪುನ ಪರೀಕ್ಷಾ ತಂತ್ರಲು ಪೊರ್ತುತುವನ್ನ ಪ್ರಶ್ನೆಲೆನ ರಭಸೊಡು ಬೊಕ್ಕ ಸರಿಯಾದ ಪರಿಹಾರ ಮಲ್ಪನ ವಿಧಾನ ಬುಡಂದೆ ಅಭ್ಯಾಸದ ಮಹತ್ವ ಬಗೆಟ್ ಮಾರ್ಗದರ್ಶನ ಕೊರಿಯರು. ನಮ್ಮ ಎಲ್ಲ ವಿದ್ಯಾರ್ಥಿಗಳು ಡಿಗ್ರಿ ಎಲ್ಲ ಮಾಡ್ತಾರೆ, ಆದರೆ ಅವರಿಗೆ ಪರೀಕ್ಷೆಗೆ ಕೂತ್ಕೊಳ್ಬೇಕು, ಬೇರೆ ಬೇರೆ ವಿಭಾಗದಲ್ಲಿ ಬೇರೆ ಬೇರೆ ಸಬ್ಜೆಕ್ಟ್ನ ಮೇಲೆ ಪರೀಕ್ಷೆಗಳು ಇರ್ತವೆ ಎಂಬುದನ್ನು ಕಾಲೇಜ್ಗಳಲ್ಲಿ ನಾವು ಹೇಳ್ತಿದ್ರು ಸಹ ನಾವು ಆ ಮಕ್ಕಳಿಗೆ ಅದರ ಬಗ್ಗೆ ಹೋಗಲಿಕ್ಕೆ ಕೆಲವೊಂದು ಗೊತ್ತಾಗಲ್ಲ. ಯಾವ ರೀತಿಯಲ್ಲಿ ಬರೀಬೇಕು, ಏನು ಮಾಡಬೇಕು, ಯಾವ ಫೀಲ್ಡಿಗೆ ಹೋಗಬೇಕು. ಇತ್ತೀಚಿನ ದಿವಸಗಳಲ್ಲಿ ಡಿಗ್ರಿ ಮುಗಿಸಿದ ಕೂಡಲೇ ಸಾಕು 15,000 ಸಿಕ್ಕಿದ್ರೆ ಸಾಕು, ಮಾಲ್ಗಳಲ್ಲಿ ಅಲ್ಲಿಗೆಲ್ಲ ಜಾಬಿಗೆ ಸೇರ್ತಾರೆ. ಆದರೆ ಇವತ್ತು ಸುರೇಶಣ್ಣ ಮೊನ್ನೆ ಬಂದು ಹೇಳಿದಾಗ ನನಗೆ ತುಂಬ ಖುಷಿ ಆಯಿತು. ಯಾಕೆಂತಂದರೆ ಅವಿಭಾಜ್ಯದ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಬ್ಯಾಂಕ್ಗಳು ಸ್ಟಾರ್ಟ್ ಆಗೋದು ನಮ್ಮಲ್ಲಿ ಅಂತ ಹೇಳ್ಬೋದು. ಇಷ್ಟು ಬ್ಯಾಂಕ್ಗಳಿದ್ರೂ ಸಹ ಅಲ್ಲಿ ಇರೋದು ಮಾತ್ರ ಜನರೆಲ್ಲ ಬೇರೆ ಊರಿನ, ನಮ್ಮ ಊರಿನ ಜನರೆಲ್ಲ ಎಲ್ಲಿದ್ದಾರೆ ಅಂತಂದರೆ ಗೊತ್ತಿಲ್ಲ. ಹುಡುಗಾಟದಿಂದ ಪ್ರಾಮಾಣಿಕ ಪ್ರಯತ್ನವನ್ನು ನಾನು ಮಾಡ್ತೇನೆ. ನನ್ನ ಹತ್ರ ಎಷ್ಟೆಲ್ಲ ಇದೆ ಅನ್ನೋದನ್ನು ನೀವು ನೋಡ್ತಾ ಹೋಗ್ತೀನಿ. ನೀವೆಷ್ಟು ಪಡ್ಕೊಳ್ತೀನಿ ಅನ್ನೋದು ನಿಮ್ಮ ಮೇಲೆ ಬಿಟ್ಟಿದೆ. ಯಾಕಂದ್ರೆ ಸಮಯ ತುಂಬ ಕಡಿಮೆ ಇದೆ. 3 ದಿವಸ ನೀವು ಇದೇ ಕೋರ್ಸನ್ನು ಹೊರಗಡೆ ನೀವು ಎಲ್ಲದನ್ನೂ ತಗೊಳ್ಳಿಕ್ಕೆ ಹೋದರೆ ಕನಿಷ್ಠ 20,000 ಪಡ್ತೀವಿ. 20,000 ಕಡಿಮೆ ಯಾರೂ ಈ ಕೋರ್ಸನ್ನು ಮಾಡೋದೇ ಇಲ್ಲ. ಅಂಥದ್ರಲ್ಲಿ ನಾನು 3 ದಿವಸದಲ್ಲಿ ನೀವು ಪ್ರಾಕ್ಟೀಸ್ ಮಾಡಿ ನಿಮ್ಮ ಸಮಸ್ಯೆಗಳೇನಿದೆ ಅದನ್ನು ಐಡೆಂಟಿಫೈ ಮಾಡಿ ಅದಕ್ಕೆ ಸೂಕ್ತವಾದ ಉತ್ತರವನ್ನು ಕೊಡುವ ಪ್ರಯತ್ನವನ್ನು ಈ ಶಿಬಿರದಲ್ಲಿ ಮಾಡ್ತೇನೆ. ನೀವು ತಯಾರಾಗಿರಬೇಕು ಅಷ್ಟೇ. ನನಗೆ ಸಂಖ್ಯೆ ನೋಡಿದಾಗ ಏನು ಆಶ್ಚರ್ಯ ಆಗಿದೆ. ನನ್ನ ಕರಿಯರ್ ಬಿಗಿನಿಂಗ್ನಲ್ಲಿ 1984 ವೇ ಬ್ಯಾಕ್ ನೀವು ಯಾರೋ ಹುಟ್ಟಿರ್ತೀವಿ, ಮಕ್ಕಳು ನೀವು ಯಾರೋ ಹುಟ್ಟೇ ಇರಲಿಲ್ಲ. ಜೊರಟು ನರಳೊಂದಿತ್ತಿನ ಬಂಟ್ವಾಳದ ITA ಕಾಲೇಜ್ ಬರೋ ಕಲ್ಪನಾ 14 ವರ್ಷ ಪ್ರಾಯದ ಹರ್ಷಿತ್ ಪನ್ಪುನ ಜವನೆ ತೀರ್ನ ಬೇಜಾರ್ದ ಸಂಗತಿ ಅಂಗಾರ ಕುಡ್ಲಡ್ ನಡತದಂಡ ಬಂಟ್ವಾಳ ಕೆಂಪುಗುಡ್ಡದ ಆನಂದ ಪನ್ಪನರ್ ನಮಗೆ ಅದಿತ್ತಿನ 14 ವರ್ಷ ಪ್ರಾಯದ ಹರ್ಷಿತ್ ಬಂಟ್ವಾಳದ ITA ಕಾಲೇಜ್ ಕಲ್ತೊಂದಿತ್ತದ ಜ್ವರ ಜೋರಾದ ಮರದು ಪತ್ತಂದೆ ಕುಡ್ಲದ ಕಂಕನಾಡಿ ಖಾಸಗಿ ಆಸ್ಪತ್ರೆಡ್ ಅಂಗಾರ ತಿಳ್ದೇರ ಬಂಟ್ವಾಳದ ITA ವೃತ್ತಿಪರ ಕಾಲೇಜ್ ಕಲ್ತೊಂದಿತ್ತಿನ ಹರ್ಷಿತ್ ಕರಿನ ಐನಾಜಿದೆ ನೋಡ್ದು ಜ್ವರಟು ನರಳೊಂದಿದ್ದದು ಸುರುಕು ಬಂಟ್ವಾಳದ ಊರ್ದ ಡಾಕ್ಟರ್ನ ಮರ್ದದ ತೊಂಡಲ ಜ್ವರ ಬುಡ್ದಿಚ್ಚಂಡ್ ಕಕ್ಕರೆ ಸುರು ಐನೆಡ್ದು ಒಕ್ಕ ಅರೆನ ತುಂಬೆ ಆಸ್ಪತ್ರೆಗೆ ಸೇರ್ಸದ ಮರ್ದು ಮಲ್ತದಿತ್ತರ ಅವಳು ಒಂಜಿ ದಿನ ಅದು ಹೆಚ್ಚಿನ ಮರ್ದದ ಅಗತ್ಯ ಉಂಡೊಂದು ವೈದ್ಯರು ಸಲಹೆ ಕೊರ್ನೆಡ್ದವರ ಕುಡ್ಲದ ಕಂಕನಡಿ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸದ ಅವಳು 2 ದಿನ ಅಂಡಲ ಆರೋಗ್ಯ ಸ್ಥಿತಿ ಉಸಾರಾವಂದೆ ಜೋರಾವಂದಿಬೋದು ಬೇತೆ ಬೇತೆ ಅಂಗಾಂಗ ಕಾರ್ಯ ಮಲ್ಪಂದಿ ಸ್ಥಿತಿಗೆ ಮುಟ್ಟುದು ಅಕ್ಕೇರಿಗೆ ಅಂಗಾರೆ ಜವನನ ಪ್ರಾಣ ಪೋತುಂಡು ಮಂಜಲ್ ಸಿಕ್ಕು ಜೋರಾದ ಆರೋಗ್ಯ ಸ್ಥಿತಿ ಗಂಭೀರ ಆದ ಅಂಗಾಂಗ ಕೆಟ್ಟದ ತೀರ್ನ ಬಗೆಟ್ ವೈದ್ಯರು ತೆರಿಪಾದಿರಂದು ಕುಟುಂಬದ ಮೂಲ ತೆರಿಪಾದಂಡು ಬರವು ಕಲ್ಪನ ಜವನೆ ಒರೊಡ್ದವರನೆ ಕರೆದು ಪೊಯ್ ನಡೆದವರ ಹರ್ಷಿತ್ನ ಕುಟುಂಬ ದೋಸ್ತಿಲು ಒಟ್ಟುಗು ಕಲ್ತಿನಕ್ಲಿಗೆ ಬಾರಿ ದುಃಖ ಉಂಡಾತಂಡು.
ವಿದುಷಿ ಸಂಗೀತ ಬಾಲಚಂದ್ರ ಬುಡಂದೆ 25 ಗಂಟೆದಾತು ಪೊರ್ತು ಒಡ್ತಿಯ ದಾಸರನ ಪದ ಪಂಡದ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಸೇರಿದೆರ ಒಡಿಪುದ ಗೀತಾ ಮಂದಿರದ ಪುತ್ತಿಗೆ ನರಸಿಂಹ ಸಭಾಂಗಣಡು ಈ ದಾಖಲೆದ ಕಾರ್ಯಕ್ರಮ ನಡೆದುದಂಡ ಭಕ್ತಿ ಸಂಗೀತ ಬೊಕ ಸಿನಿಮಾ ರಂಗೋಡು ಪದ ಪನ್ಪುನಾರಾದ ಮಲ್ಲಪುದರ್ ಪಡಿತಿನ ವಿದುಷಿ ಸಂಗೀತ ಬಾಲಚಂದ್ರ ಒಂಜಿ ದಿನೋಡ್ತುಲ ಹೆಚ್ಚ ಪುರ್ತು ಬುಡಂದೆ ಒಡ್ತಿಯೇ ದಾಸರನ ಪದ ಪಂಡದ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ಲೋಕ ದಾಖಲೆ ಮಂದಿರ ಒಡಿಪುದ ಗೀತಾ ಮಂದಿರದ ಶ್ರೀ ಪುತ್ತಿಗೆ ನರಸಿಂಹ ಸಭಾಂಗಣೋಡು ಈ ಕಾರ್ಯಕ್ರಮ ನಡೆತಂಡ ಐತರ ಕಾಂಡ ದಾಸರನ ಪದ ಪನಿಯರ ಶುರುವಾದ ಸೋಮವಾರ ಕಾಂಡೆ ಮುಗಿತಲಾಂಡಿ ಪುರ್ತುಡರಿಗೆ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ದಾಖಲೆದ ಓಲೆ ಕುರಿಯರ ಗೋಲ್ಡನ್ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ದ ಏಷ್ಯಾ ಮುಖ್ಯಸ್ಥರ ಡಾಕ್ಟರ್ ಮನೀಶ್ ವಿಷ್ಣೋಯಿ ದಾಖಲೆದ ಓಲೆ ಕೊಡ್ದು ಎಡ್ಡಿಪು ಬೈಕೇರು ವಿದುಷಿ ಸಂಗೀತ ಬಾಲಚಂದ್ರನ ಸಾಧನೆ ಗುರ್ತ ಮಲ್ದದ ಗೀತಾ ಗಂಗೋತ್ರಿ ಬಿರ್ದನ ಅದಮಾರು ಮಠದ ಶ್ರೀ ವಿಶ್ವಪ್ರಿಯ ತೀರ್ಥ ಶ್ರೀಪಾದರು ಕೊಡ್ದು ಸಮ್ಮನದ ಮರ್ಯಾದೆ ಮಲ್ತಿರ ಪಂಚವಿಂಶತಿ ಕಾರ್ಯಕ್ರಮಟು ಐತರ ಕಾಂಡೆ ಆಜಿ 41 ಪದ ಪನಿಯರ ಹೆಸರು ಮಲ್ದದ 3 ಗಂಟೆಗೊರ 15 ನಿಮಿಷ ನೀರು ಲೆಕ್ಕದ ತೆನಸದೆ ತೊನೆಯರೆಗಾದ ವಿಶ್ರಾಂತಿ ದತ್ತೊಂದಿತ್ತೆರ ಸೋಮವಾರ ಕಾಂಡೆ 7 ಮಠ ಈ ಕಾರ್ಯಕ್ರಮ ನಡೆತಂಡ ಉಳ್ಳಾಲ ತಾಲೂಕು ಪಾನೀರ್ ಮರ್ಸಿಯಮ್ಮನ ಇಂಗ್ರೇಜ್ ಬಕ ಕುಡ್ಲ ಪ್ರದೇಶ ಕ್ಯಾಥೋಲಿಕ್ ಸಭಾ ಪಾನೀರ್ ಘಟಕದ ನಿಲೆಟ್ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ನಡೆತಂಡ ಧರ್ಮಗುರು ವಿಕ್ಟರ್ ಡಿಮೆಲ್ಲೋ ಮಲ್ಲಪಿನರಾದಿತ್ಯರ ಉಳ್ಳಾಲ ತಾಲೂಕು ದೇರ್ಲಕಟ್ಟೆ ಕೈತಲ್ದ ಪಾನೀರ್ ಮಿರ್ಸಿಯಮ್ಮನ ಇಂಗ್ರೇಜ್ ಬಕ ಕುಡ್ಲ ಪ್ರದೇಶ ಕ್ಯಾಥೋಲಿಕ್ ಸಭಾ ಪಾನೀರ್ ಘಟಕದ ನಿಲೆಟ್ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ಪಾನೀರ್ ಇಂಗ್ರೇಜದ ಸಭಾಂಗಣೋಡ್ ನಡೆತಂಡ ಧರ್ಮಗುರು ವಿಕ್ಟರ್ ಡಿಮೆಲ್ಲೋ ಮಲ್ಲಪಿನರಾದಿತ್ತದ 10 ಬಕ 12ನೇ ಕ್ಲಾಸ್ ಪರೀಕ್ಷೆಲಿಡ್ ಹೆಚ್ಚ ಮಾರ್ಗದೆತ್ತಿನ ಜೋಕ್ಲೆಗ್ ಮರ್ಯಾದೆ ಸಂದೈತ ಮಲ್ತೆರ ಪಾನೀರ್ ಇಂಗ್ರೇಜದ ಪಾಲನಾ ಮಂಡಳಿ ಒತ್ತುಗುರು ಕಾರ್ಯರ ಉರ್ಬನ್ ಪೆರಾವೋ ಕಾರ್ಯಂತರೆ ವೆನ್ನಿ ಕುಟೀನ ಕ್ಯಾಥೋಲಿಕ್ ಸಭಾ ವಾರ್ಡ್ ಕಾರ್ಯಂತರ ರಜತ್ ವೇಗಸ್ ಕಾರ್ಯಕ್ರಮ ಪ್ರಾಯೋಜಕರು ಫ್ರಾಂಕಿ ಫ್ರಮಿಲಾ ಡಿಸೋಜಾ ಕಾರ್ಯಕ್ರಮ ಟಿತ್ತೆರ की बरें जावं म्हूण सांगता आसतना त्या व्यक्तीक मस्तो धैर्य मेळटा एका तराची तृप्ती जाता आनी आपणे काडल्या वावंटीक हांवें केल्ल्या मेहनतीक समाज म्हणजे सांगता आसा म्हणलें एक चिंतप त्या व्यक्तीक मेळटा आनी आज हांगासर तें कार्य जालें आमच्या भुरग्यांनी फिरगेजेच्या भुरग्यांनी 10वी आनी PUCंत ह्या हळ्ळेच्या वातावरणांत आनी साद्या इस्कॉलांनी वचून बरें करून शिकून बरे अंक काडल्यात आनी त्या भुरग्यांक विंचून तांकां सन्मान केला आनी पुरस्कार केला हें एक बरें कार्य आनी खंडीत जावन ह्या भुरग्यांक हाचे मारिफात एका तराचें प्रेरण मेळटलें 10वेंत आशिल्ल्या भुरग्यांक बगतलें हांवें PUCंत बरे अंक काडिचे आनी पुरस्कार जोडिचे आनी PUCच्या भुरग्यांक हांवें म्हजें फुडलें शिकप बरें करन आनी एक फावटी पुरस्कार जोडिचे म्हणून खंडीत जावन हें एक प्रेरण आनी तांकां एक पाठिंबो दिल्ल्या बरी त्या खातीर हांव कातोलीक सभेक अभिनंदन पटयतां हांव अभिनंदन पटयतां ह्या भुरग्यांच्या आवय बापायक आज हांवें ह्या भुरग्यांक शेल्फ पांगुरता आसतना एक कूस हांवें आवयच्या बापायच्या हातान दिल्ली पळयली गे तुमी ಕುಡ್ಲದ ಬಣ್ಸ್ ಹಾಸ್ಟೆಲ್ಡ್ ಬಂಟೆರ್ನಯಾನೆ ನಾಡವೇರ್ನ ಮಾತೃ ಸಂಘದ ನೆಲೆಟ್ಟು ಈ ಸರ್ತಿ 20ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ನಡೆಪರವುಂಡು ಆ ಬಗೆಟ್ ಲೆಪ್ಪೋಲೆ ಬಿಡುಗಡೆ ಮಲ್ದೆರ ಕುಡ್ಲದ ಬಣ್ಸ್ ಹಾಸ್ಟೆಲ್ಡ್ ಬಂಟೆರ್ನಯಾನೆ ನಾಡವೇರ್ನ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಒಟ್ಟು ಸಿರಿಗೆಡ ಸೆಪ್ಟೆಂಬರ್ 14-16 ಮುಟ 20ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ನಡೆಪುಂಡು ಉಚ್ಚಯದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಬಣ್ಸ್ ಹಾಸ್ಟೆಲ್ದ ಗೀತಾ SM ಶೆಟ್ಟಿ ಸಭಾಂಗಣೋಡು ನಡೆತಂಡ ಕುಡ್ಲ ವಕೀಲರ್ನ ಸಂಘದ ಗುರುಕಾರ್ಯರು ಜಗದೀಶ ಶೇನವ ಪಾತ್ರದ ಸನಾತನ ಧರ್ಮ ಬಾರಿ ಶ್ರೇಷ್ಠವಾಯಿನ ಧರ್ಮ ಈ ಪೆರ್ಮೆದ ಒಟ್ಟಿಗೆ ನಮ್ಮ ಜಾತಿದ ಬಗೆಟ್ಲ ಅಭಿಮಾನ ಒಪ್ಪೋಡು ಜೋಕುಲು ಜವನ ಜವಂದಿ ಶ್ರೀ ಗಣೇಶನ ಉಚ್ಚೇಳು ಹೆಚ್ಚು ಜನ ಪಾಲ್ದಿತ್ತೊನ್ನ ಚಾವಟಿಂದ ಇಟ್ಟಿಪು ಬೇಕಿಯರ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಆಡಳಿತ ಟ್ರಸ್ಟಿ ಬೊಕ್ಕ ಬಂಟೆರ್ನಯಾನೆ ನಾಡವೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಡಿ ಪಾತ್ರದ ಇಡೀ ಸಮಾಜದ ಒಗ್ಗಟ್ಟಿಗೆ ಗಣೇಶೋತ್ಸವ ಪ್ರೇರಣೆ ಕೊರಡಂದು ಪಂಡ್ಯರ ಸಂಚಾಲಕರ ಅಶ್ವತ್ಥಾಮ ಹೆಗ್ಡೆ ಸಂಭ್ರಮ ಶೆಟ್ಟಿ ಉಲ್ಲಾಸ್ ಆರ್ ಶೆಟ್ಟಿ ಪೆರ್ಮುದೆ ಸಂತೋಷ್ ಶೆಟ್ಟಿ ಶೆಡ್ವೆ ದಿವಾಕರ ಸಾಮಾನಿ ಸೀಮಾ ಜಗದೀಶ ಶೇನವ
ಗಣೇಶೋತ್ಸವ ಸಮಿತಿ ಗುರ್ಕಾರ್ಯರು ಜಯಶೀಲ ಅಡ್ಯಂತಾಯ ಪ್ರಧಾನ ಕಾರ್ಯಂತರ ಎಂ ಕರುಣಾಕರ ಶೆಟ್ಟಿ ಕಾರ್ಯಕ್ರಮಟಿದ್ದರು. ದೇವರನ್ನ ಅನುಗ್ರಹ ಪಡೆತಿನ ನಿದರ್ಶನ ಮೂಲು ಮಸ್ತ್ ಉಂಡ ಇನ್ನು ಸಭೆಟ್ ಬಂದರೆ ಬಲ್ಲಿಗೆ ಭಾರೀ ಜನಕ್ಕೆ ಮೂಲ ಬರ್ತವೆ ಇಂಚಿನ ಪ್ರಾರ್ಥನೆ ಮಲ್ತಿದ್ದಾರೆ ಅವು ಸಿದ್ಧಿ ಆತನು ಆ ಗಣಪತಿನ ಪುದರ್ಲ ಸಿದ್ಧಿ ವಿನಾಯಕನೇ ಆ ಏರ್ನ ಪ್ರಾರ್ಥನೆ ಉಂಡ ನೈಜವಾಯಿನ ಎದ್ದಂತಿನ ಅವು ಪೂರ ಖಂಡಿತವಾದ ನೆರವೇರುಡು ಅಂಚ ಪಣ್ಣೊಂದು ಪೊರ್ತು ಮಸ್ತ್ ದೆಪ್ಪರೆ ಗೊತ್ತುಜ್ಜಿ ಮಸ್ತ್ ಜನಕ್ಕೆ ಮಸ್ತ್ ಕೋಡಿ ಪೋಯರೆಂಡು ಇತ್ತದ ಕಾಲೋಡು ದಿನಕ್ಕೆ 10 ಫಂಕ್ಷನ್ ಲೂಪುಂಡು ಅಂಚಾನಗ ನಂಗೆ ಇನ್ನು ಸಮಯ ಕಳೆಯುಂಡ್ರೆ ಗೊತ್ತು ಬೇತೆ ಬೇತೆ ಇತ್ತೆ ಅಂದೇಕಲ್ ಸಮಿತಿದ ಬೇತೆ ಬೇತೆ ಇನ್ನೇನು ನಮ್ಮ ಕಾರ್ಯಸೂಚಿ ಉಂಡು ಆ ಪ್ರಕಾರ ನಡೆಸ್ಕೊಂಡು ಹೋಗುಂದುಂಡು ನನ್ನದ ಬರ್ಪಿನ ಈ ಇಂದೆಟ್ಟು ನಂಗೆ ಸ್ಪೋರ್ಟ್ಸ್ ಉಂಡು ಐದು ಬಕ್ಕ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮಗಳು ಬೇತೆ ಬೇತೆ ಅಂಡು ಸಾಂಸ್ಕೃತಿಕ ಅಂಡು ಪ್ರತಿ ಒಂಜೆಟ್ಲ ಪ್ರತಿ ಸಂಘದ ಕೊಲ್ಲ ಪ್ರತಿ ಬಂಟೆರ್ಲ ಭಾಗವಹಿಸೋಡು ಬಂದ್ಪೇರು ನಮ್ಮ ಆಸೆ. ಪ್ರಪಂಚಡು ಜೀವರಾಶಿ ಏಪ ಪುಟ್ಟನ ಮನುಷ್ಯಂದು ಏಪ ಪುಟ್ಯನ ಆನಿ ಹಿಂದೂ ಧರ್ಮ ಪುಟ್ಟುಡು ಅಂಚಿನ ಹಿಂದೂ ಧರ್ಮದ ವಾರಿಸ್ತಾರೇರ್ ನಮ್ಮ ಉನೆನ್ ನಮ್ಮ ಜೋಗಲೆ ಗಟ್ಟಿಡು ಬನುಡು ಅಪಗ ಮಾತ್ರ ಇಂಚಿನ ಕಾರ್ಯಕ್ರಮವು ನಮ್ಮ ಜೋಕುಲು ಬರ್ಪುಜೇರು ಬಣದು ಬುಡ್ಡ ఒక ಒಯ್ಕಲ ಬರ್ಪುಜ ಒಂದು ನೆಟ್ಟು ನಮ್ಮೆಟ್ಟು ಮಾತ್ರ ಆಪಿನಿ ಅಂಚಂದು ಬಣದು ಸಮಾಜ ಗಣೇಶೋತ್ಸವಡು ಡ್ಯಾನ್ಸ್ ಮಲ್ಪೆರಾಯ್ಕನೆಕ್ಕು ಜೋಕುಲು ಬರ್ಪ ಅಂಚತ್ತು ಧಾರ್ಮಿಕ ವಿಧಿ ವಿಧಾನೋಡ್ಲ ಜೋಕುಲು ಭಾಗವಹಿಸಲಕ ನಮ್ಮ ಹಿರಿಯಕಲು ತೋಡು ಖಂಡಿತವಾದ ನಮ ಪನ್ನಾಕ್ಲಿ ಕಿರಿಕಿರಿ ಆಪುಂಡು ಕಿರಿಕಿರಿ ಆವಾಡು ಆಂಡಲ ನಮ್ಮ ಪನ್ಪಿನ ಬುಡಿಯರ ಬಲ್ಲಿ ಒಂದು ಎನ್ನೊಂಜಿ ಯಾನ್ಲ ಒಂಜಿ ಎಂಕರಡ್ಡ ಆಂಜೋಕುಲುಲ್ಲ ಯಾನೊಂಜಿ ಪನ್ಪಿನ ಒಂಚೂರು ಕಮ್ಮಿ ಮಲ್ತಲ್ಲ ಎನ್ನ ಗುರ್ಕಾರ್ತಿ ಬಿಡುಪುಜಾಲು ಪನ್ಪಿನೇ ದೇವಸ್ಥಾನ ಪೋಪಿನ ಪೋಡೆ ಮಾತಲ ಆಚರಣೆ ಇಂಚಿನ ಮೌಡ ಅವಿನ ಮಾತ ಮಲ್ಪುನ ಮಲ್ಪೊಡೆ ಅಪಗ ಮಾತ್ರ ನಮ್ಮ ಧರ್ಮ ನಮ್ಮ ಪರಂಪರೆ ಉರಿಯುಂಡು. ಕುಡ್ಲದ ಕದ್ರಗುಡ್ಡೆ ಶ್ರೀ ಯೋಗೇಶ್ವರ ಮಠೊಟ್ಟು ಶ್ರೀಮದ್ ಲಕ್ಷ್ಮೀನಾರಾಯಣ ಮಹಾಯಾಗ 5 ದಿನ ನಡತೊಂದಿತ್ತದ ಅಂಗಾರೆ 2ನೇ ದಿನದ ಯಾಗ ನಡಪಾಯರು. ಕುಡ್ಲ ಕದ್ರಗುಡ್ಡೆ ಶ್ರೀ ಯೋಗೇಶ್ವರ ಮಠೊಟ್ಟು ಶ್ರೀಮದ್ ಲಕ್ಷ್ಮೀನಾರಾಯಣ ಮಹಾಯಾಗ ಒಟ್ಟು 5 ದಿನ ನಡತೊಂದುಂಡು. ಲೋಕ ಕಲ್ಯಾಣ ಧರ್ಮ ಸಂವರ್ಧನೆ ಶಾಂತಿ ಸಮೃದ್ಧಿ ಬಕ ಸರ್ವಜನ ಕ್ಷೇಮದ ಸಂಕಲ್ಪದೊಟ್ಟಿಗೂ ಜಗದಾಚಾರ್ಯ ಸ್ವಾಮಿ ಅಖಿಲೇಶ್ ಜಿ ಮಹಾರಾಜ್ ಸೇವಾ ಸಂಸ್ಥಾನ ಬಕ ದಿ ಸ್ಯಾಫ್ರಾನ್ ಫ್ರಂಟ್ ದ ಜತೆ ಸಿರಿಗೆಡು ಈ ಯಾಗ ಒಂದಿತ್ತದ ಅಂಗಾರೆ 2ನೇ ದಿನದ ಯಾಗ ನಡತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸುರುತ್ತ ಸರ್ತಿ ನಡತೊಂದು ಪುನಃ ಈ ಮಹಾಯಾಗ ವಾರಣಾಸಿ ವಿಂಧ್ಯಾಚಲದ ಆಚಾರ್ಯ ಲವಕುಶ್ ಮಿಶ್ರಾಜಿರು ಪೌರೋಹಿತ್ಯ ವಹಿಸ್ತಾರೆ. ಕದ್ರಗುಡ್ಡೆ ಯೋಗೇಶ್ವರ ಮಠದ ಜೋಗಿ ಅರಸರ ನಿರ್ಮಲನಾಥ್ ಜಿ ಬೊಕ್ಕ ಮಠದ ಆಡಳಿತ ಸಮಿತಿದ ಸದಸ್ಯರು ಯಾಗೊಡು ಪಾಲ್ದಿತ್ತೊಂಡ್ಯರ. ಶ್ರೀಮದ್ ಲಕ್ಷ್ಮೀನಾರಾಯಣ ಮಹಾಯಾಗದ ಹೋಮ ಹವನ ಮಂತ್ರಪಠನ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡತೊಂದಿತ್ತದ. ಆಗಸ್ಟ್ 28 ಪೂರ್ಣಾಹುತಿ ನಡಪರೆ ಉಂಡು. ತುಳು ನಾಟಕ ಬಕ ಸಿನಿಮಾ ಕಲಾವಿದರು ಭೋಜರಾಜ ವಾಮಂಜೂರು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಚಿತ್ತರಂಜನ ಬೋಳಾರ ಉಳ್ಳಾಲ ಚೀರುಂಭ ಭಗವತಿ ಕ್ಷೇತ್ರದ ಪೂಜಾರಿ ಬಾಲಕೃಷ್ಣ ಉಳ್ಳಾಲ ಸಜಿಪ ಮುನ್ನೂರು ಮೂರ್ತಿದಾರರನ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಸಂಜೀವ ಪೂಜಾರಿ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಯಾಗೋಡು ಪಾಲ್ದಿತ್ತೊಂಡಿರ. ಮಹಾಯಾಗ ಸಮಿತಿ ಪದಾಧಿಕಾರಿಲೈನ ಗುರ್ಕಾರ್ಯರು ಮುರಳೀಧರ ಪೈ ಜೋಗಿ ಸಮಾಜ ಸುಧಾರಕ ಸಂಘದ ಗುರ್ಕಾರ್ಯರು ಕಿರಣ್ ಕುಮಾರ್ ಜೋಗಿ ವಕೀಲರಾಯನ ದಿನಕರ ಶೆಟ್ಟಿ ಬೊಕ್ಕ ರಾಘವೇಂದ್ರ ರಾವ್ ರವಿ ಪೂಜಾರಿ ಸೂರಿಂಜೆ ಪ್ರಧಾನ ಸಂಚಾಲಕರು ರಾಜೇಶ್ ಪವಿತ್ರನ್ ಸಂಚಾಲಕರು ಸಿಆರ್ ಕುಂಬ್ಳೆ ಸಂಘಟನಾ ಕಾರ್ಯಂತರ ಡಾಕ್ಟರ್ LK ಸುವರ್ಣ ಪ್ರಧಾನ ಕಾರ್ಯಂತರ ಸಂತೋಷ್ ಮಾರ್ಲಾ ಪಣವದ ಗುರ್ಕಾರ್ಯರು ಕನ್ನಯ್ಯಲಾಲ್ ರಾಜ್ಗುರು ದುಂಬಾಳ್ತ ವಹಿಸಿದ ಶ್ರೀಮದ್ ಲಕ್ಷ್ಮೀನಾರಾಯಣ ಮಹಾಯಾಗ ನಡತೊಂದುಂಡು. ಕುಡ್ಲದ ಬಿಜೆ ಜಯಲಕ್ಷ್ಮಿ ಜೌಳಿ ಸಂಸ್ಥೆದ ನೆಲೆಟ್ಟು ಕೇರಳದ ಕೊಚ್ಚಡುಪುನ ಜಯಲಕ್ಷ್ಮಿ ಸಂಸ್ಥೆಗೆ ಧನುರಾಜ್ ದುಂಬಾಳ್ತಿಡುಪುಯಿನ ಉಳ್ಳಾಲ ವಿದ್ಯಾರಣ್ಯ ಯುವಕ ವೃಂದದ ಶಾರದಾ ಪಿಲಿ ಏಸಕೊಟ್ಟದಕ್ಲು ಸಂಸ್ಥೆದ ಓಣಂ ಆಚರಣೆಡ್ ಪಿಲಿನಲಿಕೆ ಗುಬ್ಬುದು ಸಂಸ್ಥೆದ ಮೆಚ್ಚುಗೆಗೆ ಸಂದದರು. ಮಲಯಾಳದಕ್ಲಿಗಿತ್ತೆ ಓಣಂ ಪರ್ಬದ ಭಾರಿ ಗೌಜಿ ಕೇರಳಂ ರಾಜ್ಯದ ಕೊಚ್ಚುಡುಪ್ಪುನ ಜಯಲಕ್ಷ್ಮಿ ಜೌಳಿ ಸಂಸ್ಥೆಡ್ ಓಣಂ ಪರ್ಬದ ಆಚರಣೆಡ್ ಈ ಸರ್ತಿ ತುಳುನಾಡದ ಪಿಲಿನಲಿಕೆ ರೈಸಿದಂಡು. ಕುಡ್ಲ ವಿಜಯದ ಜಯಲಕ್ಷ್ಮಿ ಸಂಸ್ಥೆದ ರಿಟೇಲ್ ವ್ಯವಹಾರ ಮುಖ್ಯಸ್ಥರ ಯಶಪಾಲ್ ಉಳ್ಳಾಲದ ಶ್ರೀ ವಿದ್ಯಾರಣ್ಯ ಯುವಕ ವೃಂದದ ಶಾರದಾ ಪಿಲಿಯೇಸದಕ್ಲೆನ ಕೊಚ್ಚಿಗೆ ಲೆತೊಂದು ಪೋದಿತ್ತರ. ವಿದ್ಯಾರಣ್ಯ ಯುವಕ ವೃಂದದ ಗುರ್ಕಾರ್ಯರ ಧನರಾಜ್ ಪೂಜಾರಿ ದುಂಬಾಳ್ತಿಡ ಕೊಚ್ಚಿದ ಜಯಲಕ್ಷ್ಮಿ ಸಂಸ್ಥೆಡ್ ಪಿಲಿನಲಿಕೆ ಮಾತೆರ್ನಲ ಗುಮನ ವೈತ
ಪಡೆದಿದ್ದ ಮೆಚ್ಚುಗೆಗೆ ಸಂದಿದಂಡ ಕೇರಳಂ ಕೊಚ್ಚಿದ ಜಯಲಕ್ಷ್ಮಿ ಜವಳಿ ಸಂಸ್ಥೆ ನಡತಿನ ಓಣಂ ಗೌಜಿದ ಪಿಲಿ ನಲಿಕೆದ ಪೊರ್ತುಡು ತಾಸದ ಪೆಟ್ಟಿಗೆ ಸಂಸ್ಥೆದ ಕೆಲಸದ ಪೊಂಜುನಕಲು ಸತ ನಲಿತದ ಖುಷಿ ಪಟ್ಟುಂಡ್ಯರ ಜಯಲಕ್ಷ್ಮಿ ಸಂಸ್ಥೆದ ನಿರ್ದೇಶಕರಾಯಿನ ನಾರಾಯಣ ಕಾಮತ್, ಗೋವಿಂದ ಕಾಮತ್, ಸತೀಶ್ ಕಾಮತ್ ಕಾರ್ಯಕ್ರಮದ ಪೊರ್ತುಡಿದ್ದರು. ಎಂಕಲ್ ಕುಡ್ಲಾಡ್ ವರ್ಷಂಪತಿ ಪಿಲಿತ ವೇಷ ಮಂತೊಂದಿತ್ತ ಅಂಚಾದ ಎಂಕಲ್ ಬಿಜಯದ ಜಯಲಕ್ಷ್ಮಿ ಎಂಕಲ್ ವರ್ಷಂಪತಿ ಪೋಂದಿತ್ತ ಅಂಚಾಲ್ದ ಡೈರೆಕ್ಟರ್ ಎಂಕ್ಲೆ ತೂದು ಎಂಕ್ಲೊಂಜಿ ಕೇರಳ ಒಂಜಿ ಪ್ರೋಗ್ರಾಮ್ ಅನ್ಪಡು ಎಂಕ್ಲೆ ಕೊಚ್ಚಿಗೆ ಬರೋಡ ಬಂದು ಎಂಕ್ಲೆ ಒಂಜಿ ಆಫರ್ ಕೊಡ್ತೇರಿ ಅಂಚಾದ ಎಂಕ್ಲಿ ಅಕ್ಲೊಂಜಿ ಓನಮ್ಗೆ ಒಂಜಿ ಬತ್ತಿದೆ ಕುಡ್ಲಾಡ್ ವರ್ಷಂಪ್ರತಿ ಮಂತೊಂದಿತ್ತ ಇತ್ತ ಎಂಕ್ಲು ಕೊಚ್ಚಿಗೆ ಬೈದ ಜಯಲಕ್ಷ್ಮಿ ಅಂಚಾದ ಕುಡ್ಲದವರೆಗೆ ಭಾರಿ ಖುಷಿ ಆದ ಎಂಕ್ಲೇನು ಕೊಚ್ಚಿಗೆ ಲೈದೇರಿ ಅಂಚ ಎಂಕ್ಲೊಂಜಿ ಅಚ್ಪ ಜನ ಬೈದ ಒಟ್ಟಿ ಅಕ್ಲೆ ಭಾರಿ ಖುಷಿ ಆತನು ಓನಮ್ದ ಫಂಕ್ಷನ್ಗೆ ಬೈದ ಅಂಚ ಅದು ತುಂಬ ಹೃದಯದ ಒಂಜಿ ಸೊಲ್ಮೆನ್ ಸೊಂದ ಒಂದು ಜಯಲಕ್ಷ್ಮಿಗೆ ನನ್ನಲ್ಲ ಎಂಕ್ಲೆ ಇಂಚಿನ ಪ್ರೋಗ್ರಾಮ್ ಇತ್ತಿನ ಪೂರಲ್ಪ ಲೊಪ್ಪಡು ಬಂದು ಎಂಕ್ಲೆ ಒಂಜಿ ವಿನಂತಿ ಮಂತಂದಿಲ್ಲ. ಧನ್ಯವಾದಗಳು. ಕುಡ್ಲದ ಅತ್ತಾವರ ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ 117ನೇ ವರ್ಷದ ಅತ್ತಾವರ ಮಸರು ಕುಡಿಕೆ ವಿಚ್ಚಯ ಸೆಪ್ಟೆಂಬರ್ 5 ನಡಪರೈತದ ಆಲೆಕ್ಕೊಡು ಜೋಕ್ಲೆಗ್ ಬೊಕ ಸಾರ್ವಜನಿಕರಿಗೆ ಗೊಬ್ಬುಲಿನ ಪಂತ ಅತ್ತಾವರ ಅರಸು ಮುಣ್ಣಂತಾಯ ಮೈದಾನೋಡ್ ನಡತಂಡ. ಕುಡ್ಲದ ಅತ್ತಾವರ ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ 117ನೇ ವರ್ಷದ ಅತ್ತಾವರ ಮಸರು ಕುಡಿಕೆ ವಿಚ್ಚಯ ಸೆಪ್ಟೆಂಬರ್ 5 ನಡಪರೈತದ ಆಲೆಕ್ಕೊಡು ಜೋಕ್ಲಿಗ್ ಬೊಕ ಸಾರ್ವಜನಿಕರಿಗೆ ಗೊಬ್ಬುಲಿನ ಪಂತ ಐತಾರ ಅರಸು ಮುಣ್ಣಂತಾಯ ಮೈದಾನೋಡು ಅಟ್ಟಣೆ ಮಲ್ತದಿತ್ತರ ಸಂಗೀತ ಕುಡ್ಸು ಬಲಿಪು ಬೊಕ ತರಾವರಿ ಪಂತೊಲಿನ ನಡಪಾದಿತ್ತದ ಜೋಕುಲು ಸಾರ್ವಜನಿಕರ ಪಾಕ ಜನ ಪಾಲ್ದಿತ್ತುಂಡ್ಯರ. ಅತ್ತಾವರ ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಎ ಸುರೇಶ್ ಬಾಬು, ಗುರ್ಕಾರ್ಯರು ಚಂದ್ರನಾಥ ಅತ್ತಾವರ, ಪ್ರಧಾನ ಕಾರ್ಯಂತರ ಕ್ಲಿತಿ ಮಮ್ಳೂರು, ಗೊಬ್ಬುದ ಕಾರ್ಯಂತರ ಮೋಹನದಾಸ ಕೊಟ್ಟಾರಿ, ಗಂಗಾಧರ ಅತ್ತಾವರ ಕಾರ್ಯಕ್ರಮಟಿತ್ತರ. ಸೆಪ್ಟೆಂಬರ್ 5 ಅತ್ತಾವರ ಮಸರು ಕುಡಿಕೆ ವಿಚ್ಚಯ ಗಡ್ತಿಡು ನಡಪರೆ ಉಂಡು. ಬಿರುವೆರೆ ಸಮಾಜ ಆರೋಗ್ಯದ ಬಗೆಟ್ ಕಾಳಜಿ ವಹಿಸೋಡು ಆರೋಗ್ಯ ಇನ್ಸೂರ್ ಕಾರ್ಡ್ಗೆ ಸಂಘ ಸಂಸ್ಥೆಲು ಸಹಾಯ ಸಹಕಾರ ಕೊರಡೊಂದು ಒಡಿಪು ಸೇರ್ತುಪ್ಪುನ ಜಿಲ್ಲಾ ಕಂಬಳ ಸಮಿತಿ ಗುರುಕಾರ್ಯರ ಚಂದ್ರಹಾಸ ಸಾಧು ಸನಿಲ್ ಪಂತಿರ ಕುಡ್ಲ ಜಪ್ಪು ಮುಗೇರ್ದ ನಾರಾಯಣಗುರು ಮಂದಿರದ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮಟಾರು ಪಾತಿರಿಯರು. ಕುಡ್ಲದ ಜಪ್ಪು ಮುಗೇರ್ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ನಿಲೆಟ್ ನಾರಾಯಣಗುರುಕ್ಲನ 172ನೇ ವರ್ಷದ ಜಯಂತ್ಯುತ್ಸವದಲ್ಲಿ ಕೊಡು ಪ್ರತಿಭಾ ಪುರಸ್ಕಾರ ಬಕ ಸಮ್ಮಾನದ ಕಾರ್ಯಕ್ರಮ ಜಪ್ಪು ಮುಗೇರ್ದ ನಾರಾಯಣಗುರು ಮಂದಿರದ ಕರ್ಬಿ ವೈದ್ಯದಿ ಚಾವಡಿಡ್ ನಡೆತಂಡು. ಜಪ್ಪು ಮುಗೇರ್ ಗ್ರಾಮದ ಅಕೇರಿದ ಪದವಿ 12ನೇ ಕ್ಲಾಸ್ ಬಕ 10ನೇ ಕ್ಲಾಸ್ ಪರೀಕ್ಷೆಡು ಸ್ವಲ್ಪ ಶೇಕಡೊಡ್ದು ಹೆಚ್ಚ ಮಾರ್ಕ್ ದಿತ್ತದ ಮಿತ್ತ ಮಟ್ಟೊಡು ಪಾಸೈನ ಬರುವ ಕಲ್ಪನಕ್ಲೆಗೆ ಪ್ರತಿಭಾ ಪುರಸ್ಕಾರ ಬಕ ಸಮ್ಮಾನ ರಂಗೋಲಿ ಪಂತ, ಸಂಗೀತ ಪಂತ, ಜನಪದ ನಲಿಕೆ ಪಂತ, ಕ್ಲೇ ಮಾಡೆಲಿಂಗ್ ಬಕ ಚಿತ್ರಕಲಾ ಪಂತೋಲ್ ನಡೆತಂಡು. ಅಂತಾರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ಗೊಬ್ಬುದಾರ ಧನಲಕ್ಷ್ಮಿ ಪೂಜಾರಿ, ಸೇನೆಡ್ ಸೇವೆ ಸಂದಾದಿನ ಸೀತಾರಾಮ ಶೆಟ್ಟಿ, ದುಂಬುದ ಟೀಚರ್ ಹೇಮಲತಾ ಮಕ್ಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಮಲ್ಲಬಿನ್ನೀರು ಕಂಕನಾಡಿ ಬ್ರಹ್ಮ ವೈದ್ಯರ ಕಳಗರೋಡಿ ಕ್ಷೇತ್ರದ ಆಡಳಿತ ವ್ಯವಸ್ಥಾಪಕರು ಜೆ ದಿನೇಶ್ ಅಂಚನ್ ಪಾತಿಡ್ದು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ನಾರಾಯಣಗುರುಕ್ಲನ ಪ್ರೇರಣೆ ಪಡೆದು ಕರೀನಾ ಇರುವ ವರ್ಷಲೆಡ್ ಸಮಾಜದ ಮಾತರಿಗಳ ಪ್ರಯೋಜನಾಪುನಂಚ ಸಮಾಜಕ್ಕೆ ಬೋಡಾಯಿನ ಕಾರ್ಯೋಲೇನ ನಡಪವನ್ನು ಬರೊಂದುಂಡೊಂದು ಪಂಡ್ಯರ. ಕಂಬುಲದ ಎರಕ್ಲನ ಯಜಮಾನ್ಯರು ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬುಲ ಸಮಿತಿದ ಗುರುಕಾರ್ಯರು ಬರ್ಕೆ ಏರಿಮಾರ್ ಚಂದ್ರಹಾಸ ಸಾಧು ಸನಿಲ್ ಪಾತಿಡ್ದು ಬಿರುವೆರಿನ ಸಮಾಜ ಆರೋಗ್ಯದ ಬಗೆಟ್ ಕಾಳಜಿದೆ ತೊನೋಡು ಇಜ್ಜಂಡ ಪ್ರತಿಯೊಂದು ಕುಟುಂಬಗೂ ಆರೋಗ್ಯ ಇನ್ಸೂರ್ ಕಾರ್ಡ್ ಪಟ್ಯರೆ ಸಂಘ ಸಂಸ್ಥೆಲು ಸಾಕಾರ ಕೊರಡೊಂದು ಪಂಡ್ಯರ. ಧನಲಕ್ಷ್ಮಿ ಪೂಜಾರಿ ಪಾತಿಡ್ದು ಸಂಘಗೂ ಸೊಲ್ಮೆ ಸಂದಾಯರು. ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘದ ಗುರುಕಾರ್ಯರು ಮನೋಜ್ ಪೂಜಾರಿ, ಒತ್ತು ಗುರುಕಾರ್ಯರು ಚೇತನ ಕುಂದರ್, ಪ್ರಧಾನ ಕಾರ್ಯಂತರ ಚಂದ್ರಹಾಸ ಕಟ್ಟೆಪುಣೆ, ಪಣವದ ಗುರುಕಾರ್ಯರು ಚಿತ್ರಾಕ್ಷ ಪೂಜಾರಿ ಕಾರ್ಯಕ್ರಮಟಿದ್ದರು. ಈ ಊರದ ಅನೇಕ ವಿದ್ಯಾರ್ಥಿಗಳಿಗೆ ಒಂದು ಪ್ರತಿಭಾ ಪುರಸ್ಕಾರದ ಕಾರ್ಯಕ್ರಮ ಮತ್ತೊಂದಿಲ್ಲ. ಇನ್ನು ಪ್ರಾರಂಭವಾಗ್ತಾಗಲೇ ನಾನು ಹೇಳಿದ್ದ ಈ ಸಂಸ್ಥೆಯ ಮುಖಾಂತರ ನಾರಾಯಣ ಗುರುಗಳ ಹೆಚ್ಚಿನ ತತ್ವ ಉಂಟ. ಆ ತತ್ವದ ಮುಖಾಂತರ ಮಾತು ವರ್ಗದ ಪ್ರಯೋಜನ ತಿಕ್ಕೋಡು ಮಾಡುವ ಉದ್ದೇಶ ಈ ಒಂದು ಕಾರ್ಯಕ್ರಮ ನಾನು ಪ್ರಾರಂಭ ಅಂತಿದ್ದ. ಬಹುಶಃ ಆನೆಯದ್ದು ಇರಿಮಟ್ಟಲ್ಲ ಮಾತೆಲ್ಲ ನೆನಪುದಿದ್ದರು ಈ ಕಾರ್ಯಕ್ರಮ ಭಾಗವಹಿಸುತ್ತಿದ್ದರು. ಆ ದೆತುನ್ನಕ್ಕಲ್ಲ ಬರ್ತದ ಇನ್ನೊಟ್ಟಿಗೆ ಪೂರ್ಣ ರೀತಿಯ ಸಹಕಾರ ಮಾಡ್ತಿದ್ದ ಎಲ್ಲ ಸಂತೋಷ. ಈ ಜಾಗ ಕೂಡ
ಮುಂದುವರಿತದ ಮಂಗಳೂರಿನಿಂದ ನಮ್ಮ ಬಾರಿ ಹಳ್ಳಿ ಕೆಲವು ಜಾಗಡೆ ಇಲ್ಲಿಕ್ಕದ ಕೆಲವರ ಇಲ್ಲದೆ ಆರೋಗ್ಯದ ಕಾರಣ ಮೂಲ ಸಮಸ್ಯೆ ಬಂದ ಸೀಕ್ ದುಡ್ಡೆಲ್ಲ ಕೇಂದ್ರ ಬರ್ತೀವಿ ಬರ್ರಿ ಮತ್ತೊಂದ ಆ ಸಮಸ್ಯೆ ಸೀಕ್ ಆಸ್ಪತ್ರೆಗೆ ಮಸ್ತ್ ಕಾಸು ಖರ್ಚು ಮಾಡುವಂತ ವ್ಯವಸ್ಥೆ ಆಗಲ್ಲ ಅಂದ್ರೆ ದಾದ ವ್ಯವಸ್ಥೆ ನಮ್ಮನ್ನ ಮಸ್ತ್ ಇനി ನಮ್ಮ ಸಮಾಜ ಮಾತ್ರ ಕೈಕೊಟ್ಟಿಗೆ ಮಾರುವುದಕ್ಕೂ ಬರ್ಪಿನ ಪಕ್ಕ ಬೇರೆ ವಾ ಸಮಾಜದ ಭಾಗದ ಅಲ್ಲೇ ಸಹಾಯ ಮಾಡ್ತಿದ್ರೆ ವ್ಯವಸ್ಥೆ ಇಡೀ ಬರ್ಪುಲ ಯೋಗ ಭಾಗ ಇನಿ ಒದಗದು ಬೈದಂಡು ಎಲ್ಲವೂ ಪುಣ್ಯ ಇಂದ ಬನ್ನಡು ಅಂಚನೆ ನಿಖಲ್ನ ಪ್ರೀತಿ ತೂದು ಮಸ್ತ್ ಖುಷಿ ಅಂಡ್ ಅಂಚನೆ ಕಟೌಟ್ ಮಾತಾ ಮಾಡಿದಾರು ಮಸ್ತ್ ಜನ ಕಲೆಕ್ಲಾನೆ ಎಬ್ಬರ್ಲ ಆಭಾರಿ ಆದಿಲ್ಲ ನಿಖಲ ಪ್ರೀತಿ ಸದಾ ಎಲ್ಲ ನಿಕ್ಕುಪ್ಪಡು ಅಂಚನೆ ಇನಿ ಒಂಜಿ 15 ವರ್ಷದ ಕಬಡ್ಡಿದ ಜರ್ನಿ ಅದು 7ನೇ ಕ್ಲಾಸ್ ಸ್ಟಾರ್ಟ್ ಮಾಡ್ತೆ ಇತ್ತೆ M.Com ಒಂದು 3 ವರ್ಷ ಅಂಡ್ ಕಬಡ್ಡಿಡೆ ಉಲ್ಲೆಯಾಗ ಬಟ್ ಒಂಜಿ ಆಸೆ ಇತ್ತೀನಿ ಇಂಕ್ ಇತ್ತು ವರ್ಷ ದಾಯದ ಜರ್ನಿ ಕಂಟಿನ್ಯೂ ಮಾಡ್ತೆ ಬಂಡ ಏನು ಒಂಜಿ ದೇಶದ ಪುದರ್ನ ಮಿತ್ತು ಪತಂಬೋಡು ದೇಶದ ಜರ್ಸಿನಿ ಯಾನು ಒಂಜಿ ದಿನ ಪಾಡೋಡು ಪನ್ಪುಣ ಆಸೆನಿ ಯಾನು ಕಟ್ಕೊಂಡೆ ಇನಿ ಅವು ಸಂಪೂರ್ಣ ಆಗ್ತದೆ. ಪರೀಕಾ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಯೋಗವಕ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆದ ಸೌಖ್ಯವನ ಘಟಕವು ಮಿತ್ತಮಟ್ಟದ ಗುಣಮಟ್ಟ ಸೇವೆಗಾದ ಆಸ್ಪತ್ರೆನ ರಾಷ್ಟ್ರೀಯ ಮಾನ್ಯತಾ ಮಂಡಳಿ ಅಧಿಕೃತ ಪ್ರಮಾಣದ ಓಲೆ ಕೊಡ್ತೊಂದು ಸೌಖ್ಯವನದ ಮುಖ್ಯ ವೈದ್ಯಾಧಿಕಾರಿ ಡಾಕ್ಟರ್ ಗೋಪಾಲ ಪೂಜಾರಿ ಒಡಿಪುಡುಪಂತೆರ. ಪರೀಕಾ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಯೋಗವಕ ಪ್ರಕೃತಿ ಚಿಕಿತ್ಸಾ ಆಸ್ಪತ್ರೆದ ಸೌಖ್ಯವನ ಘಟಕದ ಮುಖ್ಯ ವೈದ್ಯಾಧಿಕಾರಿ ಡಾಕ್ಟರ್ ಗೋಪಾಲ ಪೂಜಾರಿ ಉಡುಪು ಪ್ರೆಸ್ ಕ್ಲಬ್ ಸುದ್ದಿಕುಟಡು ಪಾತಿರ್ದು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡರ್ನ ಮಾರ್ಗದರ್ಶನಡು ಕಾರ್ಯಡುಪುನ ಪರೀಕಾ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಯೋಗವಕ ಪ್ರಕೃತಿ ಮರ್ದದ ಆಸ್ಪತ್ರೆದ ಸೌಖ್ಯವನದ ಮಿತ್ತಮಟ್ಟದ ಗುಣಮಟ್ಟದ ಸೇವೆಗಾದ ಆಸ್ಪತ್ರೆಲಿನ ರಾಷ್ಟ್ರೀಯ ಮಾನ್ಯತಾ ಮಂಡಳಿ ಅಧಿಕೃತ ಪ್ರಮಾಣದ ಓಲೆ ಕೊಡ್ತೊಂದು ಪಂಡಿರ 2007 ಅಶ್ಪ ಹಾಸಿಗೆలను ಒಟ್ಟಿಗೆ ಸುರುವ ಆತಿನ ಆಸ್ಪತ್ರೆ 2014 240 ಹಾಸಿಗೆಲೆಗೆ ಬೊಕ್ಕ 2013 300 ಇರುವ ಹಾಸಿಗೆಲನ ಸಜ್ಜದ ಬೊಕ್ಕ ಇತ್ತದ ಮಟ್ಟದ ಕೇಂದ್ರ ಆದ ಬದಲ್ದಂಡ ದೇಶದ ಬೇತೆ ಬೇತೆ ಕಡೆದ ಯೋಗ ಪ್ರಕೃತಿ ಮರ್ದಗ ಸಾಧಕರು ಬರ್ಪೇರ ಮುಲ್ಪ ಮಣ್ಣದ ಮರ್ದ ನೀರ್ದ ಮರ್ದ ಯೋಗ ಮರ್ದ ಫಿಸಿಯೋಥೆರಪಿ ಬೊಕ್ಕ ಎಡ್ಡ ಲ್ಯಾಬ್ ಸೌಕರ್ಯ ಬೊಕ್ಕ ತೆನಸ್ದ ಬಗೆಟ್ ಒತ್ತು ಕೊರೊಂದುಲ್ಲ ಒತ್ತಡೊಡ್ದು ಬರ್ಪನ ಸೀಕ್ಲಿಗೆ ಮುಲ್ಪ ಮರ್ದು ಕೊರ್ಪಣೊಂದು ಪಂಡ್ಯರ ಇಡಿಗೆ ಬರ್ತಿನ ಸಾಧಕರ ಸಾಧಾರಣ 10 ದಿನ ಮರ್ದದೆ ತೊಂದು ಪೋಪ್ಯರ NABH ಕೂಟ ಆಸ್ಪತ್ರೆಗೆ ಬರ್ತದ ಸರಿಯಾದ ಪಿಂದದ ವರದಿ ಕೊಡದಿತ್ತರ ಇತ್ತೆಂಗ್ಲೆಗೆ ಮಾನದಿಗೆ ಪ್ರಮಾಣದೋಲೆ ತಿಕ್ಕದನಂದು ಡಾಕ್ಟರ್ ಗೋಪಾಲ ಪೂಜಾರಿ ಪಂಡ್ಯರ ಸೌಖ್ಯವನದ ಸ್ಥಾನಿಕ ವೈದ್ಯಾಧಿಕಾರಿ ಡಾಕ್ಟರ್ ಶೋಭಜಿ ಶೆಟ್ಟಿ ಪೊಂಜು ವೈದ್ಯಾಧಿಕಾರಿ ಡಾಕ್ಟರ್ ಪೂಜಾ ಫಿಸಿಯೋಥೆರಪಿಸ್ಟ್ ಡಾಕ್ಟರ್ ಚೇತನಾವಕ ಮ್ಯಾನೇಜರ್ ಪ್ರವೀಣ್ ಕುಮಾರ್ ಸುದ್ದಿ ಕೊಟ್ಟಿದ್ದಾರೆ. ಇದು 320 ಬೆಡ್ಡಿನ ಆಸ್ಪತ್ರೆ. ಇಲ್ಲಿ ಮುಖ್ಯವಾಗಿ ನಾವು ಏನು ಇತ್ತೀಚಿನ ಆರೋಗ್ಯ ಸಮಸ್ಯೆ ಅಂದರೆ ಶುಗರು BP ಅಥವಾ ಒತ್ತಡ ಸ್ಟ್ರೆಸ್ಸು, ಈ ಬೆನ್ನು ನೋವು, ಕಾಲು ನೋವು, ಎಸಿಡಿಟಿ, ಮೈಗ್ರೇನ್ ಈ ಥರದ ಒಂದು ಜೀವನ ಶೈಲಿಯಿಂದಾಗಿ ಬರುವ ಕಾಯಿಲೆಗಳಿಗೆ ಇಲ್ಲಿ ಯೋಗ ಪ್ರಕೃತಿ ಚಿಕಿತ್ಸೆಯ ಒಂದು ಟ್ರೀಟ್ಮೆಂಟ್ ನಾವು ಅಲ್ಲಿ ಕೊಡ್ತೇವೆ. ಇದು 2007ರಲ್ಲಿ ಸ್ಟಾರ್ಟ್ ಆಗಿ 60 ಬೆಡ್ಡಿಂದ ಸ್ಟಾರ್ಟ್ ಆದ ಆಸ್ಪತ್ರೆ. 2014ರಲ್ಲಿ ಇದು 240 ಬೆಡ್ ಆಗಿ ಕನ್ವರ್ಟ್ ಆಗಿರ್ತದೆ. 2019ರಲ್ಲಿ ಈಗ ಒಟ್ಟಿಗೆ 320 ಬೆಡ್ಡಿನ ಆಸ್ಪತ್ರೆಯಾಗಿ ಬದಲಾಗಿದೆ. ಇಲ್ಲಿ ಮುಖ್ಯವಾಗಿ ದೇಶದ ಬೇರೆ ಬೇರೆ ಕಡೆಯಿಂದ ಚಿಕಿತ್ಸೆಗೆ ಯೋಗ ಪ್ರಕೃತಿ ಚಿಕಿತ್ಸೆಗೆ ಸಾಧಕರು ಬರ್ತಾರೆ. ಇಲ್ಲಿ ಮಣ್ಣಿನ ಚಿಕಿತ್ಸೆ, ನೀರಿನ ಚಿಕಿತ್ಸೆ, ಯೋಗ ಚಿಕಿತ್ಸೆ, ಫಿಸಿಯೋಥೆರಪಿ, ಹಾಗೆ ಉತ್ತಮವಾದ ನಮ್ಮಲ್ಲಿ ಲ್ಯಾಬ್ ಫೆಸಿಲಿಟಿ ಇದೆ. ಆಹಾರದ ಬಗ್ಗೆ ಇಲ್ಲಿ ಮುಖ್ಯವಾಗಿ ನಾವು ಒತ್ತು ಕೊಡ್ತೇವೆ. ಒತ್ತಡದಿಂದ ಏನು ಸ್ಟ್ರೆಸ್ಸಿಂದ ಬರುವ ಕಾಯಿಲೆಗಳಿಗೆ ಇಲ್ಲಿ ಟ್ರೀಟ್ಮೆಂಟ್ ಸಿಗ್ತದೆ. ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು 2007ರಲ್ಲಿ ಆರಂಭಿಸಿದ ಆಸ್ಪತ್ರೆ 60 ಬೆಡ್ 240 ಬೆಡ್ ಈಗ 320 ಬೆಡ್ಡಿನ ಆಸ್ಪತ್ರೆಯಾಗಿ ಮುನ್ನಡೀತಾ ಇದೆ. ನಮ್ಮಲ್ಲಿ 140 ಸಿಬ್ಬಂದಿಗಳು ವೈದ್ಯರೆಲ್ಲ ಸೇರಿ 140 ಸಿಬ್ಬಂದಿಗಳು ಕಾರ್ಯಾಚರಣೆ ಮಾಡ್ತಾ ಇದ್ದಾರೆ. ಎಲ್ಲ ಸಿಬ್ಬಂದಿಗಳಿಗೆ ಏನೆಲ್ಲ ಸೌಲಭ್ಯಗಳು ಸಿಗ್ತದೆ ಅದೆಲ್ಲ ಸೌಲಭ್ಯವನ್ನು ಸಂಸ್ಥೆ ಕೊಡ್ತಾ ಇದೆ. ಅನೇಕ ಚಟುವಟಿಕೆಗಳು ನಮ್ಮ ಪ್ರಕೃತಿ ಚಿಕಿತ್ಸೆಯಲ್ಲಿ ಕನೆಕ್ಟ್ ಮಾಡಿ ಅನೇಕ ಚಟುವಟಿಕೆಗಳನ್ನು ನಾವು ಮಾಡ್ತೇವೆ. ಇದರ ಮೂಲ ಉದ್ದೇಶ ಏನಂದರೆ ಪ್ರಿವೆನ್ಷನ್ ಈಸ್ ಬೆಟರ್ ದ್ಯಾನ್ ಕ್ಯೂರ್. ಕಾಯಿಲೆಯನ್ನು ಔಷಧವಿಲ್ಲದೆ ಹೇಗೆ ಗುಣಪಡಿಸುವ ಒಂದು ಜೀವನ ಶೈಲಿಯನ್ನು ನಮ್ಮ ವೈದ್ಯರ ತಂಡ, ನಮ್ಮಲ್ಲಿ 8 ಹಿರಿಯ ವೈದ್ಯರು
35 ಕಿರಿಯ ವೈದ್ಯರು ಕಾರ್ಯಾಚರಣೆಯನ್ನು ಮಾಡ್ತಾರೆ. ಸೆಪ್ಟೆಂಬರ್ 27 ಕುಡ್ಲದ ಸಂಘನಿಕೇತನಡು ಕೂಟ ಮಹಾಜಗತ್ತು ಸಾಲಿಗ್ರಾಮದ ಕೇಂದ್ರ ಸಂಸ್ಥೆ ಒಡಿಪುದ ಕೇಂದ್ರೀಯ ಮಹಾ ಅಧಿವೇಶನ 73ನೇ ವರ್ಷದ ಮಹಾಸಭೆ ನಡಪರೈತದ ಐತ ಲೆಪ್ಪೋಲೆ ಬಿಡುಗಡೆ ಶರವು ದೇವಸ್ಥಾನಡು ನಡೆತಂಡು. ಕುಡ್ಲದ ಶರವು ಶ್ರೀ ಶರವೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಶ್ರೀ ರಾಘವೇಂದ್ರ ಶಾಸ್ತ್ರಿಲು ಕೂಟ ಮಹಾಜಗತ್ತು ಸಾಲಿಗ್ರಾಮ ಕೇಂದ್ರ ಸಂಸ್ಥೆ ಒಡಿಪುದ ಕೇಂದ್ರೀಯ ಅಧಿವೇಶನದ ಲೆಪ್ಪೋಲಿನ ದೇವೇರ್ನ ಎದುರುದಿದ್ದು ಪ್ರಾರ್ಥನೆ ಮಲ್ತದ ಬುಡುಗಡೆ ಮಲ್ತದ ಎಡ್ಡಿಪು ಬಯಕೇರ ಓವ್ಯ ವಿಘ್ನದಾಂತ್ಯ ಕಾರ್ಯಕ್ರಮ ನಡಪನಂಚಾವಡ ಸಮಾಜ ನನ್ನಲಾತ ಶಕ್ತಿ ಪಡೆದು ಬುಲೆವಡಂದು ಆಶೀರ್ವಾದ ಮಲ್ತೆರ. ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರ ಅರುಣ ಐತಾಳು ಕೂಟ ಮಹಾಜಗತ್ತು ಸಾಲಿಗ್ರಾಮದ ಕಾರ್ಯಕಾರ ಸಮಿತಿ ಗುರುಕಾರ್ಯರ ಶ್ರೀಧರ ಹೊಳ್ಳ ಒತ್ತು ಗುರುಕಾರ್ಯರ ಪ್ರಭಾಕರ ಐತಾಳ ಕಾರ್ಯಂತರ ಗೋಪಾಲ ಸದಸ್ಯರು ಪ್ರವೀಣ್ ಮಯ್ಯ ಇಂಚ ಪದಾಧಿಕಾರಿಲಿತ್ತರ ಶ್ರೀಧರ ಹೊಳ್ಳ ಬೊಕ ಸದಾಶಿವ ಐತಾಳ ಮಾಹಿತಿ ಕೊಡ್ದು ಸಂಸ್ಥೆದ ಕೇಂದ್ರೀಯ ಅಧಿವೇಶನ ಬೊಕ 73ನೇ ವರ್ಷದ ಮಹಾ ಸಭೆ ಸೆಪ್ಟೆಂಬರ್ 27 ಕುಡ್ಲದ ಮನ್ನಗುಡ್ಡದ ಸಂಘನಿಕೇತನೋಡು ನಡಪಣೊಂದು ಪಂಡಿರ. ಈ ಮಹಾ ಅಧಿವೇಶನದ ಆತಿಥ್ಯವನ್ನು ನಮ್ಮ ಮಂಗಳೂರು ಅಂಗಸಂಸ್ಥೆ ಇದು ವಹಿಸಿಕೊಂಡಿದ್ದು ಇದೇ ಸೆಪ್ಟೆಂಬರ್ 27ನೇ ತಾರೀಕಿಗೆ ಮಂಗಳೂರಿನ ಪ್ರತಾಪನಗರದ ಸಂಘನಿಕೇತನದಲ್ಲಿ ಈ ಕಾರ್ಯಕ್ರಮವನ್ನು ನಾವು ಹಾಕಿಕೊಂಡಿದ್ದೇವೆ. ಮುಖ್ಯವಾಗಿ ಅಂದಿನ ದಿನ ಬೆಳಗ್ಗೆ 6 ಗಂಟೆಯಿಂದ ಸಾಯಂಕಾಲ 6 ಗಂಟೆಯ ತನಕ ವಿಶೇಷವಾದಂತಹ ಕಾರ್ಯಕ್ರಮಗಳೊಂದಿಗೆ ಈ ಮಹಾ ಅಧಿವೇಶನವನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ಬೆಳಿಗ್ಗೆ ದೇವತಾ ಪ್ರಾರ್ಥನೆ, ಗೋಪೂಜೆ, ರುದ್ರಮಂತ್ರ ಪಠಣ, ಹಾಗೆಯೇ ಸಭಾ ಕಾರ್ಯಕ್ರಮಗಳು, ಒಳ್ಳೊಳ್ಳೆ ವಿದ್ವಾಂಸರಿಂದ ಸಮಾಜಕ್ಕೆ ಮಹತ್ತರವಾದಂಥ ಸಂದೇಶ, ಹಾಗೆ ನಮ್ಮ ಸಮಾಜದ ಅತ್ಯಂತ ಒಳ್ಳೆಯ ಸಾಧಕರನ್ನು ಗುರುತಿಸಿ ಅವರನ್ನು ಗೌರವಿಸಲ್ಪಡುವಂತಹ ಕಾರ್ಯಕ್ರಮ. ಕೂಟ ಮಹಾಜಗತ್ತು ಕೇಂದ್ರ ಸಮಿತಿಯ 73ನೇ ಮಹಾಸಭೆ ಹಾಗೂ ಕೂಟ ಮಹಾಜಗತ್ತಿನ ಮಹಾ ಅಧಿವೇಶನವನ್ನು ದಿನಾಂಕ 27/9/2026 ಮಂಗಳೂರಿನ ಪ್ರತಾಪನಗರದ ಸಂಘನಿಕೇತನದಲ್ಲಿ ನಾವು ಅದ್ಧೂರಿಯಾಗಿ ಆಚರಿಸಲಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಗಣ್ಯರನ್ನು ಗೌರವಿಸುವುದು, ಸಮಾಜಕ್ಕೆ ವಿಶೇಷವಾದಂತಹ ಸೇವೆಯನ್ನು ಸಲ್ಲಿಸಿದವರನ್ನು ಗೌರವಿಸುವುದು, ಜೊತೆಗೆ ಸಮಾಜಕ್ಕೆ ಒಳ್ಳೆಯ ಸಂದೇಶವನ್ನು ಕೊಡುವ ಉದ್ದೇಶದಿಂದ ಹಲವಾರು ಅತಿಥಿಗಳನ್ನು ನಾವು ಆಹ್ವಾನಿಸಿದ್ದೇವೆ. ಸಭೆಯು ಯಶಸ್ವಿಯಾಗಲಿ, ನಮ್ಮ ಸಮಾಜವು ಅದನ್ನು ಒಳ್ಳೆಯ ರೀತಿಯಲ್ಲಿ ಉತ್ಸವದ ರೀತಿಯಲ್ಲಿ ಆಚರಿಸಲಿ ಅಂತ ಹೇಳ್ತಾ ಸಭೆಗೆ ಸಮಾರಂಭಕ್ಕೆ ಎಲ್ಲರನ್ನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸಿ. ಉಳ್ಳಾಲ ತಾಲೂಕದ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಂದ ಬೆಟ್ಟ ಪಾವೂರು ಮುಲ್ಪ 2027 ಬ್ರಹ್ಮಕಲಶ ನಡಪರೇತದ ಐಕದುಂಬತ್ತ ತಯಾರಪ್ಪನ ಬಗೆಟ್ ಸಭೆ ನಡಪಾಯರು. ಉಳ್ಳಾಲ ತಾಲೂಕದ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಂದ ಬೆಟ್ಟ ಪಾವೂರು ಮುಲ್ಪ 2027 ಬ್ರಹ್ಮಕಲಶ ನಡಪರೇತದ ಐಕದುಂಬತ್ತ ತಯಾರಪ್ಪನ ಬಗೆಟ್ ಸಭೆ ನಡಪಾಯರು. ತುಡಾರ ಬೊಲ್ಪ ಪತ್ತಾದ ಸಭೆ ಉದಿಪನಾಂಡ್ ಕಟೀಲು ಕ್ಷೇತ್ರದ ಮೊಕ್ತೇಸರರ ಹರಿನಾರಾಯಣದ ಸಹಸ್ರಣ್ಣ ಮಾರ್ಗದರ್ಶನ ಕೊಡ್ತು ಪಾತಿರ್ದು ದೇವರಿಗೆ ಆಸ್ತಿ ಉಪಂಡ ಅವು ಭಕ್ತಿರ್ ಬಿಡ್ದು ದೇವರಿಗೆ ಬೇತೆ ಉಬೆ ಆಸ್ತಿ ಇಜ್ಜಿ ದೇವರಿಗೆ ಭಕ್ತರೇ ಮುಖ್ಯ, ದೇವಸ್ಥಾನ ಕಟ್ಟದಣ್ಣ ಪಂಡ ಮುಲ್ಪ ಭಕ್ತರು ಉಲ್ಲೇರು ಪಂಡಾರ್ಥ ಆ ಭಕ್ತರಿಗೆ ಅನುಗ್ರಹ ಕುರಿಯರೆ ದೇವರೆಡೆಗೆ ಬತ್ತದ ಸಂಕಲ್ಪ ಮಲ್ತದ ಕುಲ್ಲುದೆರಂದು ಪಂಡಿರ. ನೀಲೇಶ್ವರ ಉಚ್ಚಿಲತಾಯ ಪದ್ಮನಾಭ ತಂತ್ರಿಲು ಪಾತಿರ್ದು ಯೋಗ ಪಂಡ ಈಡಮುಟ್ಟ ಜೀವನುಡು ತಿಗಿದೆ ನಾವು ನನತಿಕ್ಕು ನಿಕ್ಲ ಯೋಗ ಪನ್ಪ ರಕ್ಷಣೆ ಬಕ ಕ್ಷೇಮ ಒಂದು ರಡ್ಡು ಯೋಗ ಗುಬೋಡು ಯೋಗ ಕುರ್ಪುನು ಭಗವಂತ ಎಂದು ಪಂಡಿರ. ಕನಂದೂರು ತೋಡ ಕುಕ್ಕಿನಾರು ದೇವಸ್ಥಾನದ ಅನುವಂಶಿಕ ಆಡಳಿತ ಮೊಕ್ತೇಸರರ ದೇವಿ ಪ್ರಸಾದ್ ಗಡಿಪತ್ತಿನಾರ ಪದ್ಮನಾಭರಯ್ಯಾನೆ ಮಂಜು ಭಂಡಾರಿ ಕುರ್ನಾಡು ದೇವಸ್ಥಾನದ ಮೊಕ್ತೇಸರರ ಗಣೇಶ್ ನಾಯ್ಕ ಬೊಕ ಐನೋಲಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು ಗ್ರಾಮದ ಭಕ್ತರು ಸಭೆಟಿತ್ತರು. ಭಕ್ತರು ನಾಲ್ಕು ಉಳ್ಳೆರಡ ಯಾನುಳ್ಳ ಜಡ ಎಂಕ ಪೊಡ್ಚಿ ಎಂದು ಬುಡಿಯರು ಇತ್ತ ಈ ಊರುಡು ಈ ಜಾಗಡು ಒಂಜಾತ ಭಕ್ತರು ನಾಲ್ಕು ಉಳ್ಳೇರು ಎಂದು ದೇವರೇ ಗೊತ್ತಾಂಡ ಆರ್ದ ಅಚಂಡ ಯಾನು ಕೂಡ ಉಪ್ಪೆ ದಾನೆ ಅವಡು ಪಣದು ತೀರ್ಮಾನ ಮಲ್ತೀರು ಅಂಚ ನಂಕ ಅನುಗ್ರಹ ಮಲ್ಪರೆಗೋಸ್ಕರ ದೇವರು ಬರ್ತದೆ ಸಾನ್ನಿಧ್ಯಡು ಕುಲ್ಲುನು ಒಂದು ನಿರ್ಣಯ ಹಿಡ್ದವರ ಈ ದೇವಸ್ಥಾನ ಆತಂಡು ಪಂಡ ಅರ್ಥ ಎಂಜಿನ ಪಂಡ ಮೂಲ ಒಂಜಾತ ಭಕ್ತರು ನಾಲ್ಕು ಉಲ್ಲೇರು ಆ ಭಕ್ತರಿಗೆ ಯಾನ ಅನುಗ್ರಹ ಮಲ್ಪ ಅಂದು ದೇವರು
ಬತ್ತದ ಸಂಕಲ್ಪ ಮಲ್ತು ಕುಲ್ಲೇರು ಅಂತ ಅರ್ಥ. ಯೋಗ ಅಂದರೆ ಏನು? ಅಪ್ರಾಪ್ತ್ಯಸ್ಯ ಪ್ರಾಪ್ತಿ ಯೋಗ. ಇಲ್ಲಿವರೆಗೆ ಜೀವನದಲ್ಲಿ ಸಿಕ್ಕದ್ದು ಸಿಗುವುದಕ್ಕೆ ಯೋಗ ಅಂತ ಹೇಳ್ತೇವೆ. ಅದಕ್ಕೆ ಎರಡು ಬೇಕು. ಒಂದು ಪ್ರಾಪ್ತ್ಯಸ್ಯ ರಕ್ಷಣ ಕ್ಷೇಮ, ಅದು ಯೋಗ ಕ್ಷೇಮ. ನಮಗೆ ಏನಾದರೂ ಜೀವನದಲ್ಲಿ ಸಿಕ್ಕಿದ್ದನ್ನು ರಕ್ಷಿಸುವುದು ಕ್ಷೇಮ. ಅದೆರಡನ್ನು ಮಾಡೋದು ಯಾರು ಅಂತ ಕೇಳಿದರೆ ಭಗವಂತ. ನಿಮಗೆ ಯೋಗ ಕೊಡುವುದು ಭಗವಂತ, ಆ ಕೊಟ್ಟದ್ದನ್ನು ರಕ್ಷಿಸುವುದು ಕೂಡ ಭಗವಂತ. ಯೋಗ ಕೊಡುವಾಗ ದೇವರು ಹೇಳ್ತಾನೆ, ನೀನು ಎಷ್ಟು ಧರ್ಮ ಮಾಡಿದ್ದಿ, ನಿನ್ನ ಧರ್ಮ ಕರ್ಮಫಲಕ್ಕನುಸಾರವಾಗಿ ನಿನಗೆ ಯೋಗ, ಈಗ ತಕೋ ಅಂತ ಹೇಳ್ತಾರೆ. ಹಾಗೆ ನಾವು ಯಾವಾಗ ಆ ದೇವರನ್ನು ಮರೀತೇವೋ, ಇದೆಲ್ಲ ನಾನೇ ಮಾಡಿದ್ದು ಅಂತ ಬಂದಾಗ ಏನಾಗ್ತದೆ ಅಂತ ಕೇಳಿದರೆ ಆ ಯೋಗ ಸಿಕ್ಕಿದ್ದು ಯೋಗ ಕ್ಷಯಿಸ್ತದೆ. 17ನೇ ವರ್ಷದ ಪೆರಾಜೆ ಗಣೇಶೋತ್ಸವದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಪೆರಾಜೆ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ನಡೆತಂಡು. ಬಂಟ್ವಾಳ ತಾಲೂಕು ವಿಟ್ಲ ಪೆರಾಜದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಶ್ರೀ ಗುಡ್ಡೆ ಚಾಮುಂಡೇಶ್ವರಿ ಸೇವಾ ಟ್ರಸ್ಟ್ ಪೆರಾಜದ ಜತೆಸರಿಗೆ ನಡಪನ 17ನೇ ವರ್ಷದ ಪೆರಾಜೆ ಗಣೇಶೋತ್ಸವದ ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮ ಪೆರಾಜೆ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಡೆತಂಡ ಸೆಪ್ಟೆಂಬರ್ 14 ಸೋಮವಾರ ಪೆರಾಜೆ ಶಾಲೆದ ಅಂಗಣೋಡು ಗಣೇಶೋತ್ಸವ ನಡೆಪರೆಯುತ್ತದೆ. ಲೆಪ್ಪೋಲೆ ಬಿಡುಗಡೆ ಕಾರ್ಯಕ್ರಮಟ್ಟು ಸಮಿತಿದ ಗುರ್ಕಾರ್ಯರು ಮಾಧವ ಕುಲಾಲ್ ಪಾಲ್ಯ, ಒತ್ತು ಗುರ್ಕಾರ್ಯರು ಚಂದ್ರಾಜ್ ಶೆಟ್ಟಿ, ಬುಡೋಳಿ ಗುತ್ತುಬಕ್ಕ, ಪುರುಷೋತ್ತಮ ಮಡಲ ಇಂಚ ಪದಾಧಿಕಾರಿಗಳು ಸದಸ್ಯರಿದ್ದರು. ಶ್ರೀ ಗಣೇಶನ ಉಚ್ಚೇಡು ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಕುರ್ನಾಟದ ಪ್ರಧಾನ ಪೂಜೆ ಮಲ್ಪನ ಶ್ರೀಹರಿ ಭಟ್ ತುಂಬಾಳ್ತೆಡು ಗಣಪತಿ ಹವನ ಮೂರ್ತಿ ಪ್ರತಿಷ್ಠೆ ಕೊಡಿಯ ರಾವಣ ಬಕ್ಕ ಭಜನೆ ನಡಪರೆ ಉಂಡು. ಮಧ್ಯಾಹ್ನ ಧಾರ್ಮಿಕ ಸಭೆ ಬಯ್ಯಗ ಶೋಭಾಯಾತ್ರೆ ನಡಪರೆ ಉಂಡು ಒಂದು ಗಣೇಶೋತ್ಸವ ಸಮಿತಿ ಗುರ್ಕಾರ್ಯರು ಮಾಧವ ಕುಲಾಲ ಪಾಲ್ಯ ತೆರಿಪಾಯರು. ಇತ್ತ ಒಂಜಿ ಪ್ರಕಟಣೆ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಸಂತೋಷ್ ಫ್ರೆಂಡ್ಸ್ ಕ್ಲಬ್ ಲೈಬ್ರರಿ ಪಾವಳ, ಸಂತೋಷ್ ಫ್ರೆಂಡ್ಸ್ ಕ್ಲಬ್ ಪಾವಳ ಬುಕ್ಕ ಪ್ರೀತಿ ಮಹಿಳಾ ಸಮಾಜ ಪಾವಳದ ಒಟ್ಟು ಸೇರಿಗೆಡು ಓಣಂ ಪರ್ವದ ಆಚರಣೆ ಆಗಸ್ಟ್ 30 ತರಕಾಂಡ ಒರ್ಮಗಂಟೆಡ್ದು ನಡಪರೆ ಉಂಡು. ಕಾಂಡ ಒರ್ಮೇಕ್ ಪೂಕಳಂ ರಂಗೋಳಿ ಬಿಡ್ಪಾವನ 11 ಸಭಾಲಿಸಡು ನಟ್ಟಿ ಕೆಲಸದ ಹಿರಿಯರಿಗೆ ಮರ್ಯಾದೆ ಸಮರ್ಪಣೆ ಮಧ್ಯಾಹ್ನ 2 ಗಂಟೆಗೆ ಸಾರ್ವಜನಿಕರಿಗೂ ಗೊಗ್ಗುಲೆನು ಅಟ್ಟಣೆ ಮಲ್ದನಂದು ಪ್ರಕಟಣೆಡು ತಿರುಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.